ಬಾಯ್. ಎಂಕಲಿತ್ತೆ ಮೆಜೆಸ್ಟಿಕ್ ದಂಚಿ ಪೂರ ಪೋದು ಸುತ್ತೂದು ಫ್ರೂಟ್ಸ್ ಮತ್ತ ತಿಂದು ಬತ್ತ ಅದೇ. ಹಾಂ, ಬೂರ್ದು ಐತೆ ಚೂರು. ಎಂಕುಲು ಈ ಒಂದು ಒಂಜಿ ವಾರಡ್ದು ದಾದ ಮತ ಮಲ್ತ ಪೂರ ಇಜ್ಜಿ, ಕೆಲವು ಮತ ಉಂಡು. ಮಸಾಲೆ ಪುರಿ ತಿನ್ನ ಪೂರ ವೀಡಿಯೋ ಉಂಡು, ತೂಲೆ ಅವೆ. ಇಂದಕ ಒಂಜಿ ಸ್ಪೆಷಲ್ ಕುಂದಾಪುರ ಕನ್ನಡ ಪ್ರೋಗ್ರಾಮ್ ಪೋದಿತ್ತ, ಅವಳು ಮಸ್ತ್ ಎಂಜಾಯ್ ಮಲ್ತ. ಅವೆಂದ ಒಂದೆಟ್ಟು ಪಾಡ್ ತುಲೆ. ಬಾಯ್. ಅವಳು ಸಿಕ್ಕಲ್ಲ. ಹಾಯ್. ಎಂಕಲಿತ್ತೆ ಪ್ಯಾಲೇಸ್ ಗ್ರೌಂಡ್ ಪೋಂದಿಲ್ಲ, ಕುಂದಾಪುರ ಕನ್ನಡ ಪರ್ಪಾಗ ಪೋಂದಿಲ್ಲ. ಬಲೆ ನನ್ನ ಆಜಿ ಜನ ಉಲ್ಲಾರು ಪಿರವು ಬರೋದಿಲ್ಲ. ಸದ್ಯಕ್ಕೆ ಟ್ರಾಫಿಕ್ ಇಡಲ್ಲ. ಅಡೆ ರೀಚ್ ಆನಾಗ ಎತ್ ಕೊಡ್ತಾ ಗೊತ್ತುಜ್ಜಿ. ನನ್ನ ಪಿರಾವುಡು ರಿಕ್ಷಾಡ್ ಬರೋದಿಲ್ಲ ಆಗಲಿ. ನನ್ನ ಫ್ರೆಂಡ್ಸ್ ನಗಲು ಮಾತ ಬಲೆ ಪೋಯಿ ಒಟ್ಟಿಗೆ. ವಾವ್, ತುಲೆ ಶೋಕ್ ತೋಚೊಂದುಂಡು ಚಂದ್ರಿ. ಬದಿಗೆ ಬಸ್. ಮುಂದೆ ಒಲ್ಲು ತೂಂಡಲ ಪೊಲೀಸ್ ನಗಲು ಲೈನ್. ನೈಟ್ ಶೋಕ್ ಆಪುಂಡು ಟ್ರಾವೆಲ್ ಮನ್ಪರೆಗ್, ನೈಟ್ ವ್ಯೂ ಮತ್ತೆ ಇತ್ತೆ ಒಂಜೊಂಜಿ ಗೇಟ್. ಒಂದು ಗೇಟ್ ನಂಬರ್ 7, ಎಂಕಲೆಗ್ ಪೋಡಾಯಿನಿತ್ತೆ ಗೇಟ್ ನಂಬರ್ 3. ಕ್ಯೂರಿಯಸಿಟಿ ಪೋಯ್ ತುಲೆ ಮುಲ್ಪಂಜಿ ವೈಟ್ ಪ್ಯಾಲೇಸ್ ಗೇಟ್ ನಂಬರ್ 3. ಎಂಕಲೆಗ್ ಉಂದೆಕ್ಕೆ ಪೋಡಾಯಿನಿ. ಸರಿ ತುಲೆ, ಎಂಕಲ್ನ ಒಂಜಿ ಗಾಡಿ ತುಲೆ. ಎಂಕಲ್ ಬತ್ತ ಪ್ಯಾಲೇಸ್ಗೆ. ಇದು ಗೇಟ್ ನಂಬರ್ 3 ಇದೆ. ಎಲ್ಲಿ ಪುಷ್ಪಕ್ಕನಾಗಲಿ ಮೊರಣಿದ ವಿಡಿಯೋ ಇಡ್ತಾ ಆಗಲಿ ಬರ್ತೇರು ಬ್ಯಾಕ್ ಸೈಡ್. ಮಸ್ತ್ ಜನ ಇತ್ತಿಲೇಕ ತೋಜುಂಡು, ಫುಲ್ ಜನ. ಕುಂದಾಪುರ ಕನ್ನಡಪ್ಪ ಅಕ್ಕ, ಭವ್ಯಕ್ಕ. ಆರು ಸುಷ್ಮಿತಾ ಅಕ್ಕ, ಹೊಸ ಅಕ್ಕ ಆಗಲಿ. ಇತ್ತೆ ಬರ್ತೀನಿ ಅಲ್ದ ಅಲ್ದ ಅಂತಿದ್ದೆ. ತಲೆ ಬರ್ಪುಂಟಲೆ ಮೂಜಿ ಜನ. ಮಲ್ಪೆ ನಿನ್ನಲ್ಲ, ನಿನ್ನನ್ನು ಮಲ್ಜಿನ ಪುನಃ. ತುಲೆ ವಾ ಶೋಕುಂಡು ತುಲೆ. ಬಲೆ ಪೈ ನಮ್ಮಲ್ಲ ಪ್ಯಾಲೇಸ್ ಗ್ರೌಂಡ್ ಅಂದ್ರೆ ತೋಜ. ಗಾಯ್ಸ್, ಇಂತಲೇ ಎಂಕಲ್ಲ ಫ್ರೆಂಡ್ಸ್ ಮಾತ ಮೊಬೈಲ್ ಮಾತ. ಎಸ್, ಅಲ್ಲಿ ಮೂಜಿ ಜನ ಎದುರುಡುಲ್ಲೇರು. ಖುಷಿ ಆಪುಂಡು, ಖುಷಿ. ರೀಲ ತೋಜೊಂದಿಜ್ಜೆರ್, ಲೈಟಿಂಗ್ಸ್ ಅಡಿಟ್ ನಡ್ತೊಂದು ಖುಷಿ ಆಪುಂಡು. ಫ್ಲವರ್ಸ್. ಅಯ್ಯೋ, ದೊಡ್ಡ ಒಟ್ಟು ಗಂಡು ಭಾಷೆ. ಇನಿ ಅಂಕಲ್ನ ಕನ್ನಡಲ ತುಳು ಪೂರ ಮಿಕ್ಸ್ ಆಪುಂಡು. ಸೈಡ್ ಬಲ. ಮಸ್ತ್ ದೂರ ಉಂಡಿ ನಡಪರೆ ಶೋಕುಂಡು. ಓಲ್ದೆ ರಥ ತುಲೆ ಪೊರ್ಲುಂಡು ತುಲೆ. ಏತು ಶೋಕುಂಡು. ಎರಕುಲು ಮತ್ತ ಅಲ್ಲ ಉಂದುಲ್ಲ ಶೋಕುಂತುಲೆ. ಅದು ತೋರುದಿಲ್ಲ. ಒಂದುಂಡು ತುಲೆ ವರಿ ವರಿ. ಏಕಲ್ಲ ಪೊಣ್ಣು ಸೊಂದಿನಿ. ವಿಡಿಯೋ ಮಾಡ್ತಿದ್ದಿ. ಏನನ್ನ ಟೀಸರ್ ಮಾಡ್ತೀರಿ ಯಾರು ದಾಲ ತೋಚೊಂದಿಜ್ಜಿ. ನಂದು ತಂಡ ಹೆಂಗೆ ಅಂದ್ರೆ ಕಾಫಿ ಕುಡ್ಕೋವ್ರೆ, ಈಚೆ ಬದಿಗೆ ಹಾಡುಕೋವ್ರೆ. ಸೊ ಎಲ್ಲಾನು ಒಂದ್ಸಲಿ ವೇದಿಕೆ ಮೇಲೆ ಕರ್ತ ನಿಮ್ಮ ಚಪ್ಪಾಳೆ ಅವ್ರ ಮೇಲೆ ಇರ್ಲಿ. Thank you. Dancer Pooja. Return ಪೋವೊಂದಿಲ್ಲ. ಮಸ್ತ್ ಡ್ಯಾನ್ಸ್ ಮಾತ ಮಂತಿತ್ತ ಶೋಕ್. ಎಂಕಲು ಮಸಾಲ ಪುರಿ ತಿಂದ್ರೆ ಬೈದಾದ್ರೆ. ಲಕ್ಷಾಧಿಪತಿ ಆತಿನತ್ತು ಫೀಲ್ ಒಂದುಂಡು. ಅಂದ್. ಬೈದಿನ 5000 ಅಕೌಂಟ್ ಪನ್ ಸ್ಟೋರಿ ಪನ್ನ. ದಾದ ಪಂಟ ತಿಂದು ಪಂಟ ಎಂತ ಮೂರೆಯ? ಅಲ್ಲೇ ಹೇಳುದು ಇತ್ತು ಅಲ್ಲಿ. ಎಂದೆ ಮಸಾಲ ಪುರಿ ತಿನ್ನೆ ಮಾತೆಲ್ಲ ಮೋಲೊರ್ತಿ ಪಪ್ಸ್ ಕನ ತಿನ್ನೊಂದುಲ್ಲೋಲು. ಯಾ, ಸಾಕು ಸಾಕು. ಸುಖೇತ ತೋಜ ನಿನ್ನ ಒಂಚೂರು ಮಸಾಲ ಪುರಿ. ಒಂದು ಊರ್ದ ಆಗಲ್ಲ ನಾನೇ ಶಾಪ್ ಎಡ್ಡೆ ಮಂತೇರು. ಫೋನ್ ಎಲ್ಲಿಟ್ಟೆ? ನಂದು ಫೋನ್. ಟೇಸ್ಟ್ ಮಾಡಿ, ಟೇಸ್ಟ್ ಮಾಡಿ. ಎಲ್ಲಿತ್ತು ಕ್ಯಾಮ್ರಾ? ಅಂಕಲ್ ಮೆತ್ತಗೆ ಕೊಡ. ತಿನ್ನೊಂದುಲ್ಲ ಪೂಜನ್ ತುಲೆವರ ಎಂಚ ತಿನ್ನೊಂದುಲ್ಲ ಬಂದು. ಅದೊಂಚೂರು ಪಿರಾವ್ ಕೂತು. ಡಾಕ್ಟರ್ ತಂದಿಟ್ಟು ನನ್ಗೆ ಅಷ್ಟೇ. ಯಾನ್ ಬೈ. ಸಾಕು ಪೂಜಾ. ಸಾಕು ಅದು. ಎಲ್ಲೆಲ್ಲ ಮುಖದ ಮೇಲೆಲ್ಲ ಕೊಡ್ತಿದ್ರಿ ಅಂತ. ಬಾಯಿ ಕೊಡಿ ಸಮ. ನನ್ನ ಬಾಯಿ ಕೊಡಿ ಕಣ್ಣ. ಅಲ್ಲಿತ್ತು ಬಾಯಿ ಅದು. ಅವರೆಲ್ಲ ಸ್ವೀಟ್ ತಿಂತ್ಲ. ನಾನು ಖಾರ. ಅವಳಿಗೆ ಮೆಣಸು ನೋಡಿ ಬೇಕಾರೆ, ಮೆಣಸಿ ನೋಡಿ. ಅವಳಿಗೆ ಖಾರ ಅಂತ. ಬೇಡ ಬೇಡ ಬೇಡ. ಇನ್ನೊಂದು ತೂಲ್ ಆಯ್ತು ದೊಂಪೆ. ಬೋಳೆ ಕರೀತುಲೆ ಅಂತ ಇನ್ನೊಂದು ಒಂದು ಸೆಂಟ್ರಲ್. ಅರೆ ಟೇಸ್ಟ್ ಹೊರೆ ಪನೊಂದಿಲ್ಲೇರು. ಅರೆ ಬೇಜಾರ ಅವರೆ ಬಲ್ಲಿಂದ ತಿಂತ ಚೂರು ಅದೇ. ಹೆಂಗಿತ್ತು? ನಾನು ಇನ್ನು ಇತ್ತು ಲೆಮನ್ ಚೂರು ಹಾಕಿ ಚಂದ ಆಗ್ತದೆ. ನಾ ತಿಂದಿದ್ದಕ್ಕೆ. ಲೆಮನ್ ಬಿಡುದಿಲ್ಲ. ಚೂರು ನೀರುಳ್ಳಿ ಬೇಕಲ್ಲ. ಒಂದಿತ್ತೆ ಚೂರು ಟಚ್ ಅಪ್ ಆತು ನನ್ನ ಮನಸ್ಸು ಮಾಡ್ತಾರೆ. ಸಣ್ಣ ಮಾಮನ್. ನಾನು ಮೂಲ ದಾರ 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 ಪಂದು ಒಯ್ತುಂಬ ಒಂದಿಲ್ಲ ಕೇಸ್. ಇಲ್ಲಿ ಇಲ್ಲಿ ಮುಲ್ಪ ಬರ್ಸ ಬೈದುಂಡು. ಇಂಕಲಿಗೆ ಇಂಚ ಡೈರೆಕ್ಟ್ ತುನಗ ಶೋಕ್ ತೋಜೊಂದುಂಡು ಸೀನ್ ಪೂರ ಮುಲ್ಪ. ನಂದು ಫೋನ್ ಆತು ಶೋಕ್ ತೋಜೊಂದು ಇಚ್ಚಿದೆ. ಆಂಡ ಸೊ ಇನಿ ಬರ್ಸ ಬತ್ತು ಶೋಕ್ ತೋಜೊಂದುಂಡು ಮಸ್ತ್. ಅಂದು ಇನಿ ಮುಲ್ಪ ಬರ್ಸ ಬೈದುಂಡು. ಟನ್ ಟನ್ ಡಿಂಗ್. ಪಾತಿರ್ದೆ ಅದಬ್ಬೆ ದಾದ ಪಾತಿರ್ನು ದಾದ ಪಾತಿರ್ನು. ಸುಖತ ಸುಖತ ನಿಂದೆ ಮೊಲೆಂಚುಲೆಗೆ ರಾಶಿ ದಕ್ಕದ ಕಾಯ್ತು ಮೊಲರ್ತಿ ಪಾರ್ದು ಬಸನ್ ಸುತ್ತ ಬರ್ಪೋಲು. ಧರ್ಮಗ್ ಲೋಟ ತಿಂಡಿ ಕೊಡ್ತೇವೆ ಪಾಡ್ದು ಕೂಡ ಎಲ್ಲೆ ಪಾಡ್ದಿದ್ದಿ ಒಡ್ಗೆ ಅವೇ ಲೋಟ ಕೊರೊಂದು. ಅಂಕಲ್ ನಾಳೆ ಹಾಕಿರಿ ಗೊತ್ತು. ನಾನೇ ಅಂಗಡಿದಲ್ಲ ಪೂರ ತಂದಿಲ್ಲಲ್ಲಪ್ಪ. ಜ್ಯೂಸಿಗೆ ಎಷ್ಟು? ಎಂಕಲ್ ಬೊಂಡ ಪರ್ರೆಗ್ ಬೈದ. ಅಯ್ಯೋ. ಬೊಂಡ ಮಾತ್ರ ಉಂಡು, ನೆರಂದಿಲ್ಲಲ್ಲ ಎಂಕ ತುಲಿ. ಗೈಸ್, ಏನನ್ ತಿನ್ರೆ ಲೆತ್ತೊಂದು ಪೋಪುಜೆ ಒಡೆಗ್ಲ ಬೈದ ಗೌಡ್ರ ಮೆಸ್. ಸುಖೇತನ ಹೇರ್ ಸ್ಟ್ರೈಟ್ ಮಲ್ಪರೆ ಬೈದಿನಿ ಎಂದು ಜಾಗ ತುಲಿಗೆ ಅಂತಲೇ ಮಳೆನ್ ತಪ್ಪವೆ ತುಲೆ. Ladies salon and spa entry ಕೊರ್ಕಾಬಲೆ ಮಲೆಗೆ ಇತ್ತೆ ತುಲೆ ಎಂಚ ಉಳ್ಳೋಲು ಬಕ್ಕ ಚೇಂಜ್ ಆಪೋಲು ಗುರ್ತ ಸಿಕ್ಕಂದು. All the best, bye. ಬರ್ತಿದ್ಯಾ? ನಮ್ಗೆ ಅಲೋ ಇಲ್ಲ. ಕೊರ್ದು ಬಲ. ವಾವ್, ತಿಳಿ ಪೊರ್ಲ ಪೊಲೆ ಎನ್ನ ಫ್ರೆಂಡ್ ನನ್ನ. ಮೊಲೆಗೆ ಸ್ಟ್ರೈಟ್ನಿಂಗ್ ಮಾತ್ರ ಯಾವ್ಜಿಗೆ ಕೂಡ ಎಂಚಿನ ಚಂಕ್ ಪೈಂಕ್ ಬಂದ್ಕೊಳ್ತಲೆ ಹತ್ತಿಜ್ಜಿ ಮನ್ಪ ಕುಳ್ಳೋಡು. ಒಂದು ಮೂಜಿ ಗಂಟೆ ಕಾಪೋಡು ಗೈಸ್ ಮೊಲೆನ್ ತೂಲೆ. ಯಾವ ಶಾಂಪು? ಪೋದ್ ಬರ್ತಾವ ಮೊಗುಲ್ ರಡ್ ಜನಲೆ ನಾನು ಬುಡ್ದು ಪೋಯರು. ಅದಾದ ಜತನ್ಗ ಪಂಡ ಪ್ರಿಯಕ್ಕ ಒಂದಿರೆಗೋಸ್ಕರ ತುಲೈ. ಕೊರಿಯನ್ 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 ಸರಂಗೆ ಆ ಸರಂಗಿ. ಇಂಚಿ ತಿರ್ಗ, ಚೂರು ತಿರ್ಗ, ಇಂಚಿ ತಿರುಗಿದೆ. ಈ ಜೋಕ್ಲೆಗ್ ರಡ್ಡ್ ಜುಟ್ಟು ಪಾಡ್ದ್ ಕುಲ್ಲ ಕಂಡು. ಗೈಸ್, ಎನ್ನ ಹೇರ್ ಸ್ಟ್ರೈಟಿಂಗ್. ಎನ್ನ ಹೇರ್ ಸ್ಟೈಲ್ ತುಲೆ ಶೋಕ್ ಹಣ್ಣು ಮಾತ್ರ ಕೊಪ್ಪಿದಾಯಿ ಬತ್ತ. ಗೈಸ್ ಮಾತಾ ಉಲೈಪೋದು. ಅಂತು ಪರ್ಲ ಎಲ್ಲ ಎನ್ನ ಫ್ರೆಂಡ್. ಪೊರ್ಲಾತುಜಿ ಗೈಸ್, ಮೇಕಪ್ ದಾಲ ಇಜ್ಜಿ, ಮೇಕಪ್. ಕುಲ್ಲು. ಅಂಡಲ ಶೋಕ್ ಅತ್ತ ಶೋಕ್ ಆತುಂಡು ಹೇರ್. ನೈಟ್ ಜ್ಯೂಸ್ ಐಸ್ ಕ್ರೀಮ್ ತಿಂದ ಬೈದ. ಸ್ಟ್ರಾಬೆರಿ ಮಿಲ್ಕ್ ಶೇಕ್ಗೆ ಎಣ್ಣೆ ಉಂಡು ಪಂತೇರಿ ತೋಡು. ಎಡ್ಡೆ. ಬರುತ್ತಲ್ಲ, ದಿನ ಬರ್ತದೆ, ಸಂಡೇ ಮಂಡೇ. ಅಲ್ತುಲೆ ಅಲ್ತುಲೆ ಅಲ್ಪ ಪಾಸ್ತಾ. ಏನೇನು ಆರ್ಡರ್ ಮಾಡಿದೆ ಗೊತ್ತಂಡೆ? ಮತ್ತೆ ಅಂತದೆ. ಈ ಫುಲ್ ಉಂಟು ಇಲ್ಲದೆ. ಇದು 30 ರೂಪಾಯಿ, 30 ರೂಪಾಯಿ. ವಾವ್, ಏನು? ಹಾಂ, ಏ ಏ, ಏ. ಟೇಸ್ಟ್ ಮಾಡ್ಕೊ. ಓವರ್ಲೋಡ್. ಪೂಜಾ. ಅಯ್ಯಯ್ಯೋ. ಅಯ್ಯಯ್ಯೋ ಅಯ್ಯಯ್ಯೋ. ಆ್ಯಪಲ್ ಎಲ್ಲ ಹಾಕಿ ತಿನ್ನೋಣ. ಫುಲ್ലുಂಡು. ತೋಡಿ ಅಂತ. ಫ್ರೂಟ್ ಬೋಲ್ ಎಲ್ಲ ಅಲ್ಲೆಲ್ಲ ಹೋಗಿ ಬರ್ತುಂಟು. ಫ್ರೂಟ್ ಬೋಲ್ ಕೊಡಿ. ಇಲ್ಲ, ತಿನ್ನ ಒಂದು ದಿವಸ ಇದ್ದು. ಯಾರು ಪೇ ಮಾಡುದು ಆಮೇಲೆ? ಅಲ್ಲ, ನಾನು ಬೋರ್ಡ್ ಇಲ್ಲ. ಒಂದು ಏನಂತ ಸ್ಪೆಷಲ್ ಗೊತ್ತಂದ್ರೆ, ನಮ್ದು ಅಂದೆ ತೊಂದರೆ ಆಯ್ತು ಧರ್ಮದ. ತಿಂತ್ಯಾ ಪಾಸ್ತಾ? ಯಾನ್ ತೆತ್ತು ಕೊಡ್ತೀನಿ. ಮೋಲ್ ಮೋಲತ್ತು. ಎನ್ನ ಕಾಸೆ ಅವು. ಮೊಲೆ ನನ್ನ ಜಾನು ಬರ್ನಗ ರಾತ್ರಿ ಕಟ್ಟದು ಬರ್ತಿತ್ತು ಊರದ್ದು ಅಂಚದು. ಆರಣ್ಣ ಎಂತ ಎತ್ಕೊರೆ ಅಂತೀನಿ, ಆರೇ ಕಾಸು ಕೊಡ್ತೀನಿ ಮೊಲತ್ತು. Thank you Sunil ಅಣ್ಣ. ನೋಡೋದು. ಹ್ಞೂ, ಉದ್ದಂಡು ಪೂರ ಮಿಕ್ಸ್ ಆಗ್ತದೆ. ದಪ್ಪು ಇಲ್ಲ. ಇಷ್ಟ ಗೈಸ್ ದಾಪಂಡ. ಬಿಸಿ ಮಾಡ್ತಿದ್ರು. ಫ್ರೂಟ್ಸ್ ಉಂಡು ಯಾನ್ ತಿನ್ನಂದಿನ ಉಂಡು ಐತೆ. ಅಷ್ಟು ತಿನ್ನೋದಕ್ಕೆ ಜೀವ ಗೆಡ್ಡೆ. ತಡೀನಿ. ಗೈಸ್, ಅಲ್ಲೇನು ತೂಲೆ ವಾರ ಬಕಸುರಿಲ್ಲ ತಟ್ಟೆಗೆ ಒಂಟಿ ನಿಂದುಳ್ಳು. ತಿನ್ಕೊಂಡು ದಾಳ ಪನ್ನೀರ ಬಲ್ಲಿ ತಿನ್ನೋದೇ ಹಾಕುದು ನಾನು. ಸೈನ ಮುಟ್ಟ ತಿನ್ನೊಂದೇ ಕೊಡ ತಿನ್ಕೊಂಡು ಇಟ್ಕೊಂಡು ನಾಚಿಕೆ ನಾಚಿಕೆ ಮತ್ತು ದಿಯರೆ ಬಲ್ಲಿ. ಅಲ್ಲಿ ಕೊಟ್ಟದ್ದವರ. ಹಾಟ್ ಚಾಕ್ಲೇಟಾ? ಹ್ಞೂ, ಮುಟ್ಟದ ಅಂದದೆ ಅಂದದೆ ತಿನ್ನದೆ ಇಂದದೆ ತಿಂದು ಕೊರಾರೇಗು ಪಾಪ. ಅಕ್ಕ. ತಿನ್ನ, ಟೇಸ್ಟ್ ಅನ್ಕೋ. ಅದೇ ಕಂಪ್ಲೇಂಟ್ ಮಾಡಿದ್ದು, ಅದೇ ಕಂಪ್ಲೇಂಟ್. ಹ್ಞೂ. ಬಿಸಿ ಇಲ್ಲಲ್ಲ, ಬಿಸಿ. ಮಾಡಿ ತಕೊಂಡು ಹೋಗ. ಒಳ್ಳೆ. ನನ್ನ ಡಸ್ಟ್ಬಿನ್ ತಳಕ ಮಾತ್ರ ಬತ್ತು ಬತ್ತದ ಎಂಕಿ ತಿಂಜ ಒಂದೇ. ಪೂಜಾ ಅಷ್ಟೇ. ಹ್ಞೂ, ಒಳ್ಳೆತು. ಹೊಡಿಬೇಡ ಮರಿತಿ, ಮತ್ತೆ ಬಾಜು ತಿಂತು. ಹ್ಞೂ, ನಾನೇನ ಬನ್ನಿ ಗೊತ್ತಾ, ಹೊಡಿಬೇಡ, ಬಾಜು. ಎಲ್ಲ ಮಿಕ್ಸ್. ಕಂಚ ಬಂತೀನಿ. ಅಕ್ಕ ಪೂಜಾ ತೇಜ. ಹ್ಞೂ. ತಕ್ಕೋ ಏನ. ತಿನ್ನು, ಅಷ್ಟೇ ತಿನ್ನೋಣ ನಮ್ದು ಕಾಣು. ನಂಗೆ ಒಂದು ಐಸ್ ಕ್ರೀಮ್ ಮಿಕ್ಸ್ ಮಾಡಿ. ಹ್ಞೂ. ಮಿಕ್ಸ್ ಇದ್ದದ ಐಸ್ ಕ್ರೀಮ್. Pasta, ice cream, fruits juice ಪೂರ ಮಿಕ್ಸ್ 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 ಅವನುಂಡು. ಮಸ್ತ್ ವೆರೈಟಿ ತಿಂದ ಮಸ್ತ್. ಅದು ಪೂರ ಎಣ್ಣ ಬಂದಿಡುಂಡು. ಗೋರ್ದು ಗೋರ್ದು ತಿಂದು ಹಂಗೆ ಮಾಡ್ತಿದ್ರು. ಹ್ಞೂ. ಅದೆಲ್ಲ ಕಣ್ಣು ಪಾಡೊಚ್ಚು ಮಾತ್ರ. ಜಾಗ ಸಿಕ್ಕುದಿಲ್ಲ ಅಲ್ಲ. ಯಾನ್ ಮಾತ್ರ ಪೂರ ಕಣ್ಣು ಗುಡ್ಗಲ್ ಯಾನ್ ನಾಂಡು ಇತ್ತೆ ಬಯ್ಯದ ಮನಸ್ಸು ಮಲ್ಪು, ನಾಟಕ ಮಲ್ಪುಲ. ಬಯ್ಯದ ಮನಸ್ಸು ಐಸ್ ಕ್ರೀಮ್ ಉಂಡು. ಒಂಜಿ ಸೈಡ್ ಜಾಗ ಮಲ್ತೊಂದು ಬೈದೆ ಯಾನ್ ಮನಸ್ಸು ಮಂತಾರೆ.